ಪಜಿ ಮರಿತಲ ಗೊಜ್ಜು. ಕೆಂಪು ಬಸಲೆಲ್ಲ ಪಚ್ಚೆ ಬಸಲೆ ಅಂಚೊಲ್ದ ದೈ ಮಲ್ಪೆರೆ ಉಂಡು ಅಂಚ ಬಿ. ಹಾಯ್ ಮಾತೆರೆಗ್ಲಾ, welcome to Deepu life style. ಎನ್ನ ಚಾನಲ್ ನೇರಂಡಲ ಪೊಸತಾತ್ ಒಂದಿತ್ತಿನ ಪ್ಲೀಸ್ ಪೋತು ಸಬ್ಸ್ಕ್ರೈಬ್ ಆಲೆ. ಬೊಕ್ಕ ಇತ್ತೆ ವ್ಲಾಗ್ ಸ್ಟಾರ್ಟ್ ಮಲ್ಪಗ. ಇನಿತ ಲಾಗುಡು ನುರ್ಗೆದ ಪೂ ಇಪ್ಪುಂಡತ, ಐನ ರೆಸಿಪಿ ಮಲ್ಪೊಡೊಂದುಲ್ಲ. ಯಾನತ್ ಮನ್ಪುನೆ, ಅಮ್ಮ ಮನ್ಪುನೆ. ಅಮ್ಮ ಎಂಚ ಮಲ್ಪೆರೆಂದು ಈ ವ್ಲಾಗುಡು ಯಾನ್ ತೋಜಿಪವೆ. ಇನಿತ ಲಾಗು ಅವ್ವೆ, ನುರ್ಗೆದ ಪೂತ ರೆಸಿಪಿ. ಅಮ್ಮ ಐನ್ ಕ್ಲೀನ್ ಮಂತೊಂದುಲ್ಲೆರ್. ಐನ ಪೂ ತೋಜಿಪವೆ. ಇಂಚಿನಾಂಡ ಪುರಿ ಇಪ್ಪುಂಡು. ಇಂದು ಕೋಡೆ ಕೋಡೆ ಉಂತುನೆತ, ಕೋಡೆ ಮಿತ್ತ ಇಲ್ಲದ ಅಕ್ಕನ ಅಲ್ಪ ಉಂಡು, ಅಲ್ಪ ಅರ್ಧ ಕೊಂತುನೆ ಅಮ್ಮ. ಆಸಕ್ಕನ ಇಲ್ಲಲ್ ಪುರಿ ಉಂಡೈತೆ. ನಾನು ಬಂಜಿನಲ್ಲಿ ಇಪ್ಪುನಗ ನಿನ್ನ ತಿನ್ಯರ ಆಸೆ ಅಂತ ಪೂ ಕಜಿಪು. ಎತ್ಲ ತಿನ್ನಂತಾರ? ದೊಡ್ಡ ಮಂತ್ ಕೊರೊಂದಿತ್ತಾಳು. ಒಲ್ತು ಒಲ್ತು ಕೊಂತದ್ದು ಮಂತ್ ಕೊರೊಂದಿತ್ತಾಳು. ಏನವೇ ಕಜಿಪು ಒಂದಿತ್ತೆ ಜಾಸ್ತಿ. ಅಂಚನೆ ಯಾನು ನುರ್ಗೆದಲ್ಲ ಕಾದಿತ್ತನೆ ಅದಿಪ್ಪೊಡು. ಇಂಚ ದೆಂದೆಟ್ ನುರ್ಗೆ ನುರ್ಗೆದ ತಿಂದು ತಿಂದು. ನುರ್ಗೆದಲ್ಲ ಕೆಜ್ಜಂಡಿ. ಅತ್, ಅವು ಮಲ್ಲ ಐಕ ಎಲ್ಲೆಪ್ನಾಗ ಯಾನ್ ಗುಂಡು ಗುಂಡು ಇತ್ತೆ ಅತಾ. ಎಲ್ಲಪ್ಪ ತೋರಿತ್ತ. ಇತ್ತೆ ಇಂಚಾತೆ. ಇಂದು ನುರ್ಗೆ, ಇಂದು ಎಲ್ಯ ಕಿನ್ಯ ನುರ್ಗೆ. ಐನ್ಲ ಬುಡ್ತಿಜೆರ್, ಕೊಯ್ಯೊಂದು. ಆ ಪೂ ತೊಟ್ಟಿಗೆ ಬರ್ತನೆ. ಇಂಚ ತೂನಗ ಪಜಿ ಮರಿತಲ್ಲ ಗೊಜ್ಜು. ಅಂಚ ತಿಂದನಾಲ್ ಇತ್ತೆ ಒಂಜಿ ತಿಕ್ಕುನೆಂಕ್. ಅಪ್ಪಗ ತಿಂದ ನಾವು ಏತ್ ವರ್ಷ ಆಂಡ್. ಎಂಕ್ 20 ವರ್ಷ, 25 ವರ್ಷ. ಆತ್ ವರ್ಷ ಆಂಡ್ ತಿನ್ನಂತೆ ಅಂಚ. ಅಯ್ದು ಬೊಕ ತಿಂದೇ ಇಜ್ಜನ. ತಿಕ್ಕುದಿಜ್ಜಿ ಎಂಕ್ ತಿನಿಯರೆ. ಒಲ್ಲ ಕಜಿಪು ಪೆರ್ನೆ ತಿಕ್ಕುದಿಜ್ಜಿ. ಒಲ್ಲ ಒಲ್ಲ ತಿಕ್ಕರೆ ಯಾನ್ ಗೇನಿಯರ ಪೋಪುಜಿ ಊಟಕ್ಕೆ ಅಂಚ. ಪರಿಮಳ ಇಜ್ಜಿ. ಮುಕ್ಕುಜ್ಜ ನಿಕ್ಕ್? ಪರಿಮಳ ಉಂಡು. ಪೂ ಪೂನ್ಲ ಕಜಿಪು ಅನ್ಪುಣೆ. ಈತಾಂಡ್ ಕ್ಲೀನ್ ಮಂತ್. ದಿಂಜ ಒಂದೆ. ಕ್ಲೀನ್ ಮಂತ್ ಈ ತೀಕಂಡು. ಇಂದೆಕ್ಕಿತ್ತೆ ಉಪ್ಪುದ ನೀರು ಪಾರ್ದ್ ದೀವೊಡು. ಐಟ್ ಇತ್ತಿನ ಪುರಿ ಪುರಿ ಪೋಪುಂಡು. ದಾಯ್ತು ಪೋಪುಂಡು? ದಾದಾಂಡ ಇತ್ತಿಂಡ ಅವು ಉಪ್ಪುದ ನೀರು ಪೋಪುಂಡು. ಐಕ್ ಉಪ್ಪುದ ನೀರು ಕೊರ್ದಿತ್ತೇನೆ. ಬೊಕ್ಕ ಪದೆಂಜಿ ಬೇಯರೆ ದೀವೊಂದುಲ್ಲೆರ್. ನಿಕ್ಲೆಗ್ ಮುರಣಿ ನಡ್ನ ಬಸಲೆ ದಾದ ಎಂಚ ಆತುಂಡು ತೋಜಿಪಾವೆ. ಇಂಚ ಆತುಂಡು. ಈತ್ ಮಲ್ಲೆ ಆತುಂಡು ಇತ್ತೆ. ದೊಂಬು. ಅವು ಪಚ್ಚೆ ಬಸಲೆ ತಾ. ಕೋಡೆ ಅಮ್ಮ ಕೆಂಪು ಬಸಲೆ ನಡ್ತೆರ್, ಅವು ತೋಜಿಪಾವೆ. ಕೆಂಪು ಬಸಲೆ ಎದುರು ನಡ್ತೆರ್, ಪಚ್ಚೆ ಬಸಲೆ ಬೆರ್ತೇಕ್ ಅಲ್ಪ. ಕೆಂಪು ಬಸಲೆ ಎಲ್ಲ ಪಚ್ಚೆ ಬಸಲೆ ಎಲ್ಲ ಒಟ್ಟುಗು ನಡುಡು, ಅಪಗ ಒಂಜಿ ಸೋಕು ತೋಜಲ್ಲ. ಅಮ್ಮನ ತಾರಾಯಿ ಪಿರೆ ದಾಂಡು ಕಜಿಪ್ ಮಲ್ಪೆರೆ. ಕಜಿಪ್ಪ ಪಲ್ಯನಮ್ಮ ಗಸಿಗೆ. ಇತ್ತೆ ಅಮ್ಮ ಪನ್ಪೆರೆ ಈಗ ದಾದಪುರ ದೆತ್ತೊಂದ ಅಂದ್ ಕಡೆಯರ. ಒಂಜಿ ಎಣ್ಮ ಮುಂಚಿ, ಬೊಕ ಮಂಜಾಲ್ ಒಂಚು ಒಂಜಿ ಚಿಟಿಕೆ, ಬೊಕ ಒಂಜಿ ಈತ್ ಕೊತ್ತಂಬರಿ ಈತೆ. ಚೂರೆ. ಚೂರು ಜೀರಿಗೆ, ಬೊಕ ಒಂಜಿ ಈತ್ ಪುಳಿ, ಬೊಕ ಬೆಳ್ಳುಳ್ಳಿ ಒಂಜಿ ಆಜಿ ಬಿತ್ತು ಬೆಳ್ಳುಳ್ಳಿ. ತಾರಾಯಿ. ಒಂಜಿ ಗಡಿ ತಾರಗೆ. ಇತ್ತೆ ಐನ್ ಪೂರ ಕಡೆ ಉಂಡು. ರಾಹುಲ ರುಬ್ಬಿ ಕೊಡಪ್ಪ ಒಂಚು ಪನ್ನೊಡಿ ರೆಂಡ. ಗಟ್ಟಿ ಕಡಾರ ನೀರು ಕಡಾರನ? ನೀರೊಂದಿಜ್ಜಿ. ಗಸಿ ಗಸಿಯಾ? ಗಸಿ ಕೊಡ ತಂಡ ಮಂತೆ ಬೊಳ್ಳ. ಪದೆಂಜಿ ಬೇಯಿಂಡು. ಇತ್ತೆ ಮೂರು ದಿನ ಒಂಜಿ ಟೊಮೆಟೊ ಬೊಕ್ಕ ಒಂಜಿ ನೀರುಳ್ಳಿ ಐಕ್ ಪಾಡೊಡು. ಅವಳ ಬೇಯಾಡು. ನಿಕ್ಲೆಗ್ ಒವ್ವಾಂಡ ಬೇತೆ ರೆಸಿಪಿ ಬೋಡಿತ್ತಂಡ ಪನ್ಲೆ. ಎಂಕ್ಲ ಎಂಕ್ಲೆನ ಚಾನಲ್ ಮಲ್ಪ. ಯಾನತ್, ಅಮ್ಮನೇ ಮನ್ಪುನೆ. ಎಂಕ್ ಹೊಸ ಹೊಸ ವೆರೈಟಿ ವೆರೈಟಿ ಮನ್ಪೆರೆ ಗೊತ್ತುಜಿ. ಎಂಕ್ ಇಲ್ಲಲ್ ದಾದ ಮಲ್ಪ. ಏಪಲ ಡೈಲಿಗ್ ದಾದ ಮಲ್ಪ ಅವು ಮಾತ್ರ ಗೊತ್ತಿಪ್ಪುನೆ. ಇಂಚ ಸ್ಪೆಷಲ್ ಆದ್ ಅವು ಪೂರ ಎಂಕ್ ಗೊತ್ತಿಜ್ಜಿ. ಅವು ಪೂರ ಅವು ಪೂರ ಅಮ್ಮನೆ ಮಲ್ಪಣತೆ. ಎಟ್ಟಿ ಪೂರ ಕ್ಲೀನ್ ಮಂದೀತ. ಇಂದೆಟ್ ಸುಮಾರು ತೋಜುಂಡು ಉಂದು ಸುಮಾರು ಇಜ್ಜಿ ಇಂದು ಮಿತ್ತ್ ಮಿತ್ತುಂತುನೆ ನೀ ಅಡಿಟ್ ದಾಲಜ್ಜಿ. ಇಂದೆಟ್ ಇಂಚ ತೂನಗ ಫುಲ್ ಉಂಡು ತೋಜುಂಡು ಅದ. ಇಂದೆ ಅಡಿಟ್ ದಾಲಜ್ಜಿ ನೀರು ಪಾಂಬು. ಎಟ್ಟಿ ತಿನ್ನಕ್ಲು ಪಾಡೋಡು ಒಂದಿಜ್ಜಿ. ಇಂದು ಪಾಡೋಡು ಇಜ್ಜಿ. ತಿನ್ಪುನಕ್ಲು ಪಾಡೋಲಿ ತಿನ್ನಕ್ಲು ನೇನು ಸ್ಕಿಪ್ ಮನ್ಪೊಲಿ. ಉಪ್ಪು ಅಡಿಯರ ಇತ್ ಪೂಲ ಇತ್ತೇನೆ ವಾಡು ನಾನು. ರುಚಿಗೆ ತಕ್ಕಷ್ಟು ಉಪ್ಪು. ಅವು ಚಪ್ಪೆ ಪೊಡಿಂಪು ಏತ್ ಪಂಡ ನಾಟಿನ ಇಜ್ಜಿ. ಪುಚ್ಚೆ ಪೂರ ಎಟ್ಟಿ ತಿನ್ಯರ ಕಾತೊಂದುಂಡು ಉಂಡು ಎಟ್ಟಿ. ಬೇಯ್ತೇನೆ ಅರೆಪ್ಪು ಪಾಡ್ಕ. ಇಂದು ಬೇಯ್ತಾಯಿ ಬೊಕ್ಕ ಅರೆಪ್ಪು ಪಾಡ್ನೆ. ನನ ಕೊದಿನ ಅಂಡ್ ನುರ್ಗೆ ಪೂತ ರೆಸಿಪಿ ರೆಡಿ ಆಂಡ್. ನಿಕ್ಲೆಗ್ಲ ಇಂಚನೆ ಓಲಾಂಡ ನುರ್ಗೆ ಪೂ ತೋಜಿಂಡ ಐನ್ ಕೊಂತುದು ಕಜಿಪು ಮಲ್ಪುಲೆ. ಕಜಿಪು ಮಲ್ತುದು ತಿಂದುದು ಟೇಸ್ಟ್ ಎಂಕ್ ಪನ್ಲೆ ಎಂಚ ಇತ್ತುಂಡು ಎಂಚ ಕಜಿಪು ಆಪುಂಡು. ಗುಡ್ ಈವ್ನಿಂಗ್ ಮಾತೆರೆಗ್ಲ. ಇತ್ತೆ ಬಯ್ಯದ ಚಾಗ್ ಅಮ್ಮ ಉಂದು ಎಂಚಿನ ಕಂಚೋಲು ಕಾಯ್ತೊಂದುಲ್ಲೆರ್. ಐಕ್ ಮುರೊಂದುಲ್ಲೆರ್. ಎಡ್ಡೆನಾ? ಕೈಪೆ ಎಡ್ಡೆಂಡ ನೀರು ಕಾಯ್ತಾರ. ಅತ್ತ ಒಂದು ಪಂದದಂಡು ಎಲ್ಲಂಜಿ ಎಲ್ಲಂಜಿ ಪಂಡದ ಜೀರ್ತು. ದಾಯ್ತಿಡ್ ಕಾಲತ್ತನೆ ಗೊತ್ತುಂಡ? ಕೈಟ್. ಕೈಟ್. ಕಂಚೋಲ್ದ ದೈ ಮಲ್ಪೆರೆ ಉಂಡು. ಅಂಚ ಬಿತ್ತು ಪೂರ ಉಂಗಾಂದುಲ್ಲೆರ್. ಕಂಚೋಲು ಕಾಯ್ತಾಂಡು. ಇತ್ತೆ ಟೇಸ್ಟ್ ಮನ್ಪುಗ ಎಂಚ ಉಂಡು. ಯಾನ ಕಡೆ ಟೇಸ್ಟ್ ಮಂತೆ ಎಡ್ಡೆತ್ತ್ಂಡ್. ಈ ಮಂಗೇರೆ ತುಲ್ಲ. ನಿಕ್ಲೆ ಮನ್ಪುಲೆ ಎಡ್ಡೆ. ಕೈಪುಜಿ. ಎಡ್ಡೆ ಆಪುಂಡು. ಕರ್ಕುರ ಆಪುಂಡು ಅತ. ತಿನಿಯರ ಪೂರ ಮಂತಾಂಡ್. ನನ ಪಾತ್ರೆಕ್ಕೆ ರಾತೆ ಉಂಡು. ನನ ಚಾಪತ್ತು ಪಾತ್ರೆ ಹಾಕೊಂಡು ಎಂಕ್ ಕಂಚೋಲ್ದೊಟ್ಟಿಗೆ ಒಂಜಿ ಮುಂಚಿಲ ಕಾಯ್ತೆ. ಎಡ್ಡೆ ಇಲ್ಲ ಕಾಯ್ತ ತುಳೆ ಕಂಚೋಳು ಕಾಯ್ತ ನಾವು ಎಂಚ ಆಪುಂಡು ತುಳೆ. ಮುಂಚೆ ಖಾರ ಬರ್ಸಾದ ಟೈಮ್ ಕೊಂಚ ಕಾಯ್ಚಿನಾಡತ. ಇಲ್ಲಾಗ ಮಂಗೆ ಬೈದು ನಮ್ಮ ದೇರ್ನೆ ದಿನೋಲ ಬರ್ಪುಂಡು. ಬತ್ತದ ಬಪ್ಪಂಗಾಯಿ ಪತ್ತೊಂದು ಬಪ್ಪಂಗಾಯಿ ದೇರ್. ಎನ್ನ ಮಂಗೆ ಬೊಂಡೋಯ್ತು ಅಡ್ಡ. ಐಟುಂಡ ಪುಡತ್ತಿಜ? ಹುಡುಕಿನಗೆ ತಡತೆ. ನೀರು ಮುಚ್ಚಿಜ? ಮಂಗಾರ ತಾತ ಉಪಕಾರ. ಈ ಲಾಗುನ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ. ಇನ್ನಿತ ಲಾಗು ನಿಕ್ಲೆಗ್ ಇಷ್ಟ ಆದಿತ್ತಿನ ಒಂಜಿ ಲೈಕ್, ಶೇರ್, ಕಮೆಂಟ್ ಮಲ್ಪಲೆ. ನನೊಂಜಿ ಲಾಗುಡ್ ತಿಕ್ಕು ಬೇಟಿ ಮುಟ್ಟ ಟಾಟಾ, ಬೈ ಬೈ.